ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ಕಾಂಡ ಬರ್ಸ ಬರೋದುಂಡು ಎನ್ನ ವಾಯ್ಸ್ಲೆಜ್ಜಿ ಶೀತ ತೆಮ್ಮ ಲೈಟ್ ಫೀವರ್ ಇತ್ತು ಕೊಡಿತ್ತೆಜ್ಜಿ ತಲೆಬೇನೆ. ಇನ್ನು ಒನ್ ಡೇ ಸ್ಕೂಲ್ ಸ್ಟಾರ್ಟ್ ಕೋಡೆ ರಜೆ ಇತ್ತುಂಡು, ರಜೆಗೆ ಬರ್ಸ ಇಜ್ಜಿ ಬುಲ್ಕಿರಿತ್ತಂಡು. ಇನ್ನು ಬರ್ಸ ಬರೋದುಂಡು ಸ್ಕೂಲ್ ಉಂಡದೆ ಜೋಕ್ಲಿ. ಇನ್ನು ಎಂಕ್ಲೆ ನಾ ಬಂಗಾರ ಸ್ಕೂಲ್ ಪೋನುಂಡು, ಲಿಶು ಬಂಗಾರ ಫಸ್ಟ್ ಡೇ ಸ್ಕೂಲ ತೂಕ ಹೆಂಚೆಪ್ಪುಡನ ಅಂದು ನಾನು ಅವೇ ಎಕ್ಸೈಟೆಡ್ ಉಲ್ಲೆ ಲಿಶುದಾದ ಮನ್ಪೆ ಬಂದು ಇಜ್ಜಿ ನಾನು ಇನಿ ವ್ಲಾಗ್ ಮನ್ಪುನಲ್ಲ ಅತ್ತು ಕೋಡೆ ಮುರಣಿ ವ್ಲಾಗೆ ಮಂದಿಜಿ ತೂಕ ಇನಿ ಲಿಶುಗೋಸ್ಕರ ವ್ಲಾಗ್ ಮಂತೊಂದುಲ್ಲೆ. ಲಿಶುನ ಸ್ಕೂಲ ಫಸ್ಟ್ ಡೇ ಲೀಚ ಸ್ಕೂಲ್ ಬಿದಡ್ನಿ ಏ ಬಂಗಾರ ಎಂಕ್ಲೆನ ಬಂಗಾರ ಬ್ಯಾಗ್ ಮತ್ತೆ ರೆಡಿ ಯೂನಿಫಾರ್ಮಾ ಲಿಶುನ ಇನ್ನು ತಿಕ್ಕು ಪುದರ್ ಬೈದನದಲ್ಲಿ ಇಷ್ಟದ ಬೈಜ ಆತಜಿ ತೋಜೋಡು ರೆಡಿ ಹಗ್ಗಿಜ್ಜಿ ಬಾಯ್ ಪನ್ ಬಿಡು ದೊಡ್ಡ ಮಗೊಂದು ಸೆಕೆಂಡ್ ಕೊರ್ಲೆ ಅಣ್ಣ ಗೊಂಜಿ ಮಾಮ ಗಂಜಿ ಮಾಮ ಪಾಪತಿ ಮಗನಿಗೆ ಟಿಫಿನ್ ಕೊನ ಪೈನಾಪಲ್ ಕೊಡ್ಬೇಡ ಸೆಕೆಂಡ್ ಕೊಡ್ ಲಕ್ಕ ವರ್ಷ ಲೀಚ ಅಲ್ವ ದಾತ ನಿತ್ತನ್ ಮೇ ವಿಕ್ಕಿ ಲೇಶು ಬಾಯ್ ಲೇಶು ಬಾಯ್ ಬಾಯ್ ಹಾ ಬಲ ಯಾರು ನಿತ್ತಲ್ಲ ಶಿ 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 ಆಮೇಲೆ ದೇಮೆ ನರ್ಸರಿಗೆ ನರ್ಸರಿಗೆ ಬಯ್ಯಡ ಜೊತೆ ಬಯ್ಯ ಎಕಡೆ ಬಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪರ ಆಯ್ಜೆಂಕ್ ಅಂಚನೆ ಒಂದು ಮಲ್ಲೆ ಎಟ್ಟಿ ಅಂಚ ಮಲ್ಲೆ ಎಟ್ಟಿದ ಕಬಾಬ್ಲ ಬಿರಿಯಾನಿಲ ಮನ್ಪುಗ ಪಂದು ಬೈಯಾಗೊಂದು ಎಂಕ್ ದಾಲ ತೀರೋದು ನಿಜ ಅಂಚ ವೀಡಿಯೋನೇ ಕಂಟಿನ್ಯೂ ಮಂದಿಜಿ ಅಂಚ ಒಂದು ರೆಸಿಪಿ ಮನ್ಪುಗ ಬ್ಲಾಗ್ ಮನ್ಪುಗ ಪಂದು ಮಂತೊಂದುಲ್ಲೆ ಪುದೀನ ಕೊತ್ತಂಬರಿ ಜೀರಿಗೆ ಬೊಕ ಗರಂ ಮಸಾಲ ಪೂರ ದೆತ್ತೊಂದೆ ಒಂದು ಯಾನ್ ಬಿರಿಯಾನಿಗಿತ್ತೆ ಬೊಕ ಕಬಾಬ್ಗೂ ಮಿಕ್ಸ್ ಮಂತದಿಯೆ ಕಬಾಬ್ ಮಸಾಲ ಪಾಡ್ದು ಚೂರು ಮಲ್ಲೆ ಇಟ್ಟಿದೆ ಕಬಾಬ್ ಶೋಕ ಆಪುನೆತ್ತ ಒಂದು ಕಬಾಬ್ಗೂ ಒಂತೆ ಪೂರ ತಿಪ್ಪಡಿಂಚನೆ ಇತ್ತೆ ಬಿರಿಯಾನಿ ಕಡೆಕ ಕೊತ್ತಂಬರಿ ಸೊಪ್ಪು ಪುದೀನ ಪೂರ ಪಾಡಿಯ ನೆಕ್ಕಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದುಂಡೆ ಶುಂಠಿ ಬೆಳ್ಳುಳ್ಳಿ ಪಾಡುಜಿ ಅವತ್ತ ಸೋನಾ ಮಸೂರಿ ರೈಸ್ ದೆತ್ತೊಂದೆ ಬಿರಿಯಾನಿ ರೈಸ್ ಅತ್ತು ಕುಕ್ಕರ್ನ ಒಗ್ಗರಣೆ ತಿತ್ತೆ ಗರಂ ಮಸಾಲ ಪಾಡ್ದೆ ಪಲಾವ್ ಹೀರೆ ಪಾಡ್ದೆ ನೀರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ ಒಂದು ಬಿರಿಯಾನಿದ ಹೀರೆ ಉಂಡತೆ ಅವು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊಂದುಲ್ಲೆ ನೆಕ್ಕೆ ಮತ್ತೆ ಗ್ರೈಂಡ್ ಮಂತಿನಂಚಿನ ಮಸಾಲ ಪಾಡ್ದೆ ಅವು ಲಾಯ್ಕ್ ಪಜ್ಜಿ ಮಸಾಲ ಗ್ರೈಂಡ್ ಮಂದಿನತೆ ಇದು ಸ್ಮೆಲ್ ಪೋಡು ಕಲರ್ ಚೇಂಜ್ ಆವಡು ಅಂಚ ನಮ್ಮ ಇಂಚನೆ ಡೈರೆಕ್ಟ್ ಅರ್ಜೆಂಟ ಬಂತಡ ಅವು ಸ್ಮೆಲ್ ಪೋಯ್ಜಿನ ಬಿರಿಯಾನಿ ಎಡ್ಡೆ ಆಪುಜೇಪಲ ಆಯ್ತಾ ಸ್ಮೆಲ್ ಪೋಡು ಕಲರ್ ಚೇಂಜ್ ಆವಡ್ದು ಆಯ್ತಾ ಸ್ಮೆಲ್ ಪೋಂಡು ಆಯ್ತಾ ಕಲರ್ ಚೇಂಜ್ ಆವೊಂದು ಬರ್ತನೆ ಬೊಕ ಡ್ರೈ ಆವೊಂದು ಬರ್ಪುಂಡು ಆತ್ನೇ ಟೈಮ್ ಅಂಚನೆ ಫ್ರೈ ಮನ್ಪೋಡು ಕೆಲವರು ಅಮಸ್ಸರಡು ಏನು ಸಾರಿ ಕುಕ್ ಮನ್ಪಂದೆ ಬಿರಿಯಾನಿ ಆವಡು ಪಲಾವ್ ಆವಡು ಮಂತ ನಾವು ಎಡ್ಡೆ ಆಪುಜಿ ತಿನ್ನಿರು ಒಂಥರ ಪಜ್ಜಿ ಸ್ಮೆಲ್ ಹಾಕೊಂಡು ಅಂಚನೆ ಒಂಜಿ ಪ್ಯಾಕೆಟ್ ಬಿರಿಯಾನಿ ಮಸಾಲ ಎಲ್ಲ ಪಾಡೊಂದುಲ್ಲೆ ನೆಕ್ ಮಸಾಲ ಫ್ರೈ ಆನಾಗ ಒವ್ವೇ ಮಸಾಲ ಪಾಡ್ದು 1 ನಿಮಿಷ ಅಂಡಲ ನಮ್ಮ ಮಿಕ್ಸ್ ಮನ್ಪೊಡು ಅವೈಕ್ ಮಿಕ್ಸ್ ಆವಡು ಮಸಾಲದೊಟ್ಟಿಗೆ ಇತ್ತೆ ಮಂಜಲ್ದ ಪೊಡಿ ಪಾಡ್ದು ಒಂಜಿ 3 ಟೊಮೆಟೊ ದೆತ್ತೊಂದೆ ಒಂದು ಪುಳಿ ಕಮ್ಮಿ ಉಂಡು ಟೊಮೆಟೊ ಪುಳಿ ಇತ್ತನ ರಡ್ಡಲ್ಲೇ ಉಂಡು ಆ್ಯಂಡ್ ಪುಳಿ ಇಜ್ಜಾಂಡ ಅದಕ್ಕೋಸ್ಕರ 3 ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊ ಅಂತೆ ಸಾಫ್ಟ್ ಆವಡು ಲಾಯ್ಕಡೆ ಫಸ್ಟಿಗೆ ಟೊಮೆಟೊ ಪಾಡ್ನ ನಮ್ಮ ಮಸಾಲ ಪಾಡುವತ್ತೆ ಅಪ್ಪ ಮಸಾಲ ಕುಕ್ ಆಪುಜಿ ಸರಿ ಕಟ್ಟ ಅದಕ್ಕೋಸ್ಕರ ಮಸಾಲ ಫಸ್ಟ್ ಕುಕ್ ಮನ್ಪೊಡು ಐದು ಬೊಕ್ಕನೆ ಟೊಮೆಟೊ ಪಾಡೋಡು ಟೊಮೆಟೊ ಬೇಯ್ತಂತುಲೆ ಲಾಯ್ಕ್ ಸಾಫ್ಟ್ ಆಂಡ್ ಒಂಚೂರು ಉಪ್ಪುಲ ಪಾಡ್ದಿತ್ತೆ ಉಪ್ಪು ಪಾಡಿನ ಟೊಮೆಟೊ ಐನತ್ತು ಬೇಗ ಸಾಫ್ಟ್ ಆಪುಂಡು
ಇತ್ತೆ ನೆಕ್ ಕ್ಲೀನ್ ಮಂತಿನ ಅಂಚಿನ ಎಟ್ಟಿ ಪಾಡೊಂದುಲ್ಲೆ. ಎಟ್ಟಿ ಚಿಕನ್ ಬಿರಿಯಾನಿ ಸೋಕು ಆಪುಂಡು. ಕೆಲವೆರ್ ತೆತ್ತಿ ಬಿರಿಯಾನಿ ಮನ್ಪುವೆರ್ ಎಗ್ ಬಿರಿಯಾನಿ ಅವು ಎಡ್ಡೆ ಆಪುಜಿ ಏತ್ ಪಂಡಲ. ದಾಯೆ ಪಂಡ ಚಿಕನ್‌ಡ್ಲ ಎಟ್ಟಿಲ ಐತೊಂಜಿ ಜ್ಯೂಸ್ ಇಪ್ಪುಂಡು ಒಂಜಿ ಪುಲ್ಪ್ ಇಪ್ಪುಂಡತೆ ಅವು ಬುಡ್ಪುಂಡತೆ ಅಪಗ ಅವು ಟೇಸ್ಟ್ ಕೊರ್ಪುಂಡು ಮಸಾಲಾಗ್. ನಮ ಎಗ್‌ಡ್ ದಾಲ ರೆಸಿಪಿ ಮಂತುಂಡ ಅವು ಟೇಸ್ಟ್ ಇಪ್ಪುಜತೆ ಎಗ್ ಅಂಚಾದ್ ಅವು ಬಿರಿಯಾನಿ ಪೂರ ಎಡ್ಡೆ ಆಪುಜಿ. ಮಸಾಲ ಪೂರ ಮಿಕ್ಸ್ ಆಯಿ ಬೊಕ್ಕ ರೈಸ್ ಪಾಡ್ದ್ ರೈಸ್‌ಲ ಮಸಾಲದೊಟ್ಟಿಗೆ ಲಾಯ್ಕ್ ಒಂಜಿ ಮಿಕ್ಸ್ ಕೊರೊಡು. ಇಂಚ ಮಿಕ್ಸ್ ಕೊರಿ ಬೊಕ್ಕ ನಮ ಏಪಲ ಬೆಚ್ಚ ನೀರು ಮೈಪೊಡು. ಚೌಲಿ ನೀರು ಮೈಪರೆ ಬಲ್ಲೆ ಎನ್ನ ಬೆಚ್ಚ ನೀರು ರೆಡಿ ಇತ್ತುಂಡು. ಅಂಚಾದ್ ಬೆಚ್ಚ ನೀರು ಮೈತುದು ಉಪ್ಪು ಖಾರ ಸರಿ ಉಂಡ ತೂದು ಒಂಜಿ ವಿಸಿಲ್ ಪಾಡ್ವೆರ್ನ ಎನ್ನ ಕುಕ್ಕಡ್ ಒಂಜಿ ವಿಸಿಲ್ ಯಾವುಂಡು. ಟೇಸ್ಟಿ ಆಯನಂಚಿನ ಎಟ್ಟಿ ಬಿರಿಯಾನಿ ರೆಡಿ ಆತುಂಡು. ಬಸ್ಸೆಲ್ಲ ಬರೊಂದುಂಡು ಈ ಕೋಲ್ಡ್ ವೆದರ್‌ಗ್ ಎಟ್ಟಿ ಬಿರಿಯಾನಿ ಸೂಪರ್ ಆಪುಂಡು. ಅಂಚನೆ ಕಬಾಬ್ ಎನ್ನ ಮಗಲ್ ಮಂತಲೆ ಆನ್ ಪೋದು ಜೆತ್ತೆಂಗ್ ದಾಲ ತೀರೊಂದಿಜ್ಜಾಂಡ್ ಪೋದು ಜೆತ್ತೆ ಎನ್ನ ಮಗೆ ರೆಡಿ ಇಲ್ಲೆ ಬಿರಿಯಾನಿ ತಿನಿಯರೆ. ಅಂಚನೆ ಮಲ್ಲಿಗೆ ಕಟ್ ದೀದಿತ್ತೆದುಲೆ ಏತ್ ಶೋಕು ತೋಜುಂಡು ಅರಳ್ದುಂಡು. ನಮ ಇತ್ತೆ ಅಂಗಡಿಡ್ ಕಂತಿನ ಮಲ್ಲಿಗೆ ಇಡ್ಲ ನಮ್ಮ ಇಲ್ಲಡ್ ಕಟ್ಟುನ ಮಲ್ಲಿಗೆಗ್ ಮಸ್ತ್ ವ್ಯತ್ಯಾಸ ಉಂಡು. ಶೋಕು ಮಂತ್ ಕಟ್ಟುವತೆ ನಮ್ಮ ಟೈಟ್ ಟೈಮ್‌ನ್ ಏತ್ ಪೊರ್ಲು ತೋಜುಂಡು ಇಡೀ ಇಲ್ಲು ಪರಿಮಳ ಬರ್ಸದ ಟೈಮ್ ಉಂಡುಂಡತೆ ಮಲ್ಲಿಗೆ ಜಾಸ್ತಿ ಪರಿಮಳ. ನಮ್ಮ ಮಂಗ್ಳೂರು ಮಲ್ಲಿಗೆ ಅಂತೂ ಏರ್ನೆ ಒಂಜಿ ಪೊರ್ಲತೆ. ಹಾಯ್ ಫ್ರೆಂಡ್ಸ್, ಕೋಡೆ ವಿಡಿಯೋ ಅರ್ಧ ಮಂತದೆ ಕಾಂಡೆ ಒಂಚೂರ್ಲಿ ಸ್ಕೂಲ್ ಪೋನ ಮಂತದೆ ಬೊಕ್ಕ ಬೈಯಡ್ ಬಿರಿಯಾನಿ ಮಂತದೆ ಆಯ್ತು ಅಂತೆ ಮಂತೆ ಹಿಡ್ದು ಬೊಕ ಎಂಕ್ ದಾಲ ತೀರೊಂದಿಜ್ಜಾಂಡು ಪಂಡ ರಾತ್ರಿ ಎಂಕ್ ಅವು ಶೀತ ಅಂಡ ಎಂಚಿನ ಆಪುಂಡು ಪಂಡ ಎಂಕ್ ಬ್ರೀತ್ ಮನ್ಪರೆ ಆಪುಜಿ ಚೂರು ವೀಸಿಂಗ್ ಪ್ರಾಬ್ಲಮ್ ಜಾಸ್ತಿ ಆಪುಂಡು. ನಾರ್ಮಲ್ ಅದು ಎಂಕ್ ವೀಸಿಂಗ್ ಪ್ರಾಬ್ಲಮ್ ಉಂಡು ಅಂಡ್ ಅವು ಕಂಟ್ರೋಲ್ ಇಪ್ಪುಂಡು ಅಂಚೆದಲ್ಲ ಎಂಕ್ ಹೆಲ್ತ್‌ಗ್ ಪ್ರಾಬ್ಲಮ್ ಕೊರ್ಪುಜಿ ನೈಟ್ ದಾಲ ಪ್ರಾಬ್ಲಮ್ ಆಪುಜಿ. ಅವು ಶೀತ ಆದ್ ಏಪ ಎಂಕ್ ವರ್ಷಗ್ ಒಂದ್ಸತಿ 2 ಸರ್ತಿ ಎಂಕ್ ಅವು ಶೀತ ಆಪುಂಡತೆ. ಎಲರ್ಜಿ ಶೀತ ಎಂಕ್ ಡೈಲಿ ಇಪ್ಪುಂಡು 2 ದಿನಕ್ಕೊರ ನಲಿಪುಂಡು. ಆ ಶೀತ ಆನಗ ಎಂಕ್ ವೀಸಿಂಗ್ ಪ್ರಾಬ್ಲಮ್ ಕೊರ್ಪುಜಿ. ಶೀತ ನಾರ್ಮಲ್ ಅದು ಇಂಚ ಶೀತ ಆಪುನತೆ ವೆದರ್ ಚೇಂಜ್ ಆನಗ ಪೂರ ಆ ಶೀತ ಅಂಡ ಎಂಕ್ ಎನ್ನ ಅವಸ್ಥೆ ಪನ್ಪಿನನೆ ಪೊಡ್ಜಿ. ಅವು ಎಂಚಿನ ಪಂಡ ಎಂಕ್ ವೀಸಿಂಗ್ ಸ್ಟಾರ್ಟ್ ಆಪುಂಡು. ಶೀತ ಕಂಟ್ರೋಲ್ ಉಂಡು ಮಾತ ಫೀವರ್ ಇಜ್ಜಿ ಮಾತ ಸರಿ ಉಂಡು. ಸಾರಿ ಪಾತೆರೆ ಮಸ್ತ್ ಕಷ್ಟ ಆಪುಂಡು. ಬೊಕ್ಕಲ ಒಂಚೂರು ವೀಡಿಯೋ ಮಂತೀನಿ ನಾನು. ಅವೇ ವೀಸಿಂಗ್ ಪ್ರಾಬ್ಲಮ್ ಆದ್ ಚೆಪ್ಪರೆ ಆಪುಜಿ. ಕೋಡೆ ನೈಟ್ಲ ಜೇಯಿಜ್ಜಿ ಮೊರನೆ ನೈಟ್ಲ ಜೇಯಿಜ್ಜಿ ಎನ್ನ ಮೆಡಿಸಿನ್ ಉಂಡು ಯಾನೋ ಸ್ಟಾಕ್ ದೀದಿಪ್ಪೆ ಡಾಕ್ಟರ್ ಎಮರ್ಜೆನ್ಸಿ ಕೊರ್ದಿಪ್ಪೆರತೆ ಶೀತ ಆನಾಗ ಆ್ಯಂಟಿಬಯೋಟಿಕ್ಸ್ ಏನು ದೀದಿಪ್ಪೆ ಮೂಜಿ ಮಾತ್ರ ಪರಿ ಆಂಡಲ ಅದಾದನ ಆ ಒಂದು ಇಜ್ಜವು ಸರಿ ಹೇಗಿತ್ತು ಪೋಕ ಪಂದು ಎನ್ನ ಡೈಲಿ ಡಾಕ್ಟರ್ ನಡೆ ಪೋಪುನೆ ನಾನು. ವಿಷ್ಣು ಶರ್ಮಾ ಪಂದ್ ಸರ್ಜನ್ ಡಾಕ್ಟರ್ ಸ್ಪೆಷಲಿಸ್ಟ್ ಅಸ್ತಮದ ಆರು ಏಜೆಡ್ ಇಪ್ಪುವೆರು ಬೊಕರ್ನ ಕ್ಲಿನಿಕ್ ಅಡೆ ಎಂಚಿನ ಪನ್ಪೆರ್ ಪೋಸ್ಟ್ ಆಫೀಸ್ ಉನ್ನತೆ ಕುಡ್ಲಡ್ ಬಲ್ಮಠ ಅಲ್ಪ. ಆರ್ನ ಅಪಾಯಿಂಟ್ಮೆಂಟ್ ಫುಲ್ ಆತನಿಗೆ ಎಲ್ಲೆ ಕೈನರೆ ಕೊರಿಯರ್ ಬಯ್ಯಡ್ ಎಲ್ಲೆ ಬಯ್ಯ ಮುಟ್ಟ ಕುಲ್ಲು ಲಕ ಇಜ್ಜಿ ಅಂಚೆನ ಲಾಸ್ಟ್ ಟೈಮ್ಲ ಪೋಯಿನ ವರ್ಷ ಅಕ್ಟೋಬರ್ಡ್ ಯಾನ್ 6 ತಿಕ್ಕನಿನಕ್ಕೆ ಬೇತೆ ಡಾಕ್ಟರ್ನೆ ಪೋಯ ಬ್ರೀತ್ ವೆಲ್ ಪಂದ್ ಹಂಪನಕಟ್ಟೆನ ಪಳ್ನೀರ ಎಂಜಿನ ಪನ್ಪೆರ್ ಗೊತ್ತುಜಿ ಅತೆನ ಹಾಸ್ಪಿಟಲ್ದ ಆಪೋಸಿಟ್ ಬ್ರೀತ್ ವೆಲ್ ಪಂದ್ ಅಲ್ಪದ ಡಾಕ್ಟರ್ನೆ ಪೋದಿತ್ತ ಡಾಕ್ಟರ್ ಮೇಘನ ಪಂದ್ ಕೈ ಬತ್ತಲ್ಲ ಆಪುಜಿ ಡಾಕ್ಟರ್ ಮೇಘನ ಪಂದ್ ಅರ್ನಡೆ ಪೋದಿತ್ತೆ. ಆರ್ನ ಟ್ರೀಟ್ಮೆಂಟ್ ಎಂಗೆ ಎಡ್ಡೆ ಆದಿತ್ತು. ನಾನು ಈ ಸರ್ತಿ ಫೋನ್ ಅನ್ಪಾಗ ಎನ್ನಗ್ರ ಆಚಾರಾಗ 6 ಲೆಜ್ಜರಿಗೆ 6 ಗಲ್ಫಿಗೆ ಪೋತೆರಿಗೆ 6 ಲೆಜ್ಜರಿಗೆ ಇತ್ತು. ಅರ್ನಾಬಾದಲ್ಲಿ ಬೇತೆ ಡಾಕ್ಟರ್ ಉಳ್ಳೇರು ಅವೇ ವೀಸಿಂಗ್ ದನೆಗೆ ಯಾರ್ನ ವಿರಾಜ್ ಅದನ್ನ ಪಂಡೇರು ಅವು ಏರಂಡಲ ಅವಿತ್ತು ಎಂಕ್ ಅರ್ಜೆಂಟ್ ಮೆಡಿಸಿನ್ ಬೋಡೆ ಒಕ್ಕಡೆ ಇನ್ನಿಲ್ಲ ತೀರ್ಕೊಂಡು ಎಲ್ಲ ಭಯ ಮಾಡಿ ಮಸ್ತ್ ಜಾಸ್ತಿ ಅವು ಲೈಕ್ ಪಿದಾಡ್ನು ಮೇರೆಗೇನು ಹಸ್ಬೆಂಡ್ಗೆ ಡ್ಯೂಟಿ ಉಂಡು ಅಂಚೆನ ಮೆಗ್ಗೆ ಅಶ್ವಿನ್ ಆಯ್ನ ಮೊಬೈಲ್ ಹಾಳಾತನಿಗೆ ಈಗ ಕುಡ್ಲಕ್ಕೆ ಮೊಬೈಲ್ ತೆಪ್ಪರೆ ಪೋರೆಂಡು ಪಂಡೆ ಅಂಚ ಆಡ ಪಂಡೆ ಪೋಯಿ ಅಂಚನ ಒಟ್ಟಿಗೆ ಬಂದು ಅಂಚಿತ್ತೆ ಆಯ್ನೊಟ್ಟಿಗೆ ಪಿದಾಡ್ನಿ ಪೋದು ಬರ್ಪೆ ವರ್ಷ ಬರ್ಪಿನ ಟೈಮ್ ಮಾಡಿ ಬರ್ಸ ಕತ್ತಲೆ ಪಾಡ್ದು ಫುಲ್ ಕತ್ತಲೆ ಪಾಡ್ದು ನಾವು ಅಂಜನೆ ಜೋಕುಲ್ ಸ್ಕೂಲ್ದು ಬಂದಾಗಲ್ಲ ಜೋಕುಲ್ ಸ್ಕೂಲ್ ಪೋನಾಗಲ್ಲ ಬರ್ಸ ನಾನು ಏಪಲ ಇತ್ತೇನೆ ಅಂಜನೆ ಫುಲ್ ಕತ್ತಲೆ ಪಾಡ್ದು ಆಯ್ ಪನ್ಪೆ ಜೋಕುಲ ಬಲ್ಲೆ ಬರಡಂದು ಪಂಡ ಸಿಸಿಗೆ ಪೋಪಿನ ಸಂಗೀತಕ್ಕೆ ಸಿಸಿಗೆ ದೆತ್ತೋನು ನಿಜ ಗೊತ್ತುಜಿ ತೂತು ಎನ್ಕ್ವೈರಿ ಮನ್ಪರೆ ಉಂಡು ಪಂಡೆ ಎಂಚಿರ ಬಂದು ಅಂಚೆ ಜೋಕ್ಲೆಲ್ಲ ವರ್ಷಲ್ಲ ಇಜ್ಜಿನಂಗ್ಲೈತೆ ಪೋದಾತು ಎಂಕ್ 5:30ಗೆ ತಿಕ್ಕನು ಅಪಾಯಿಂಟ್ಮೆಂಟ್ ಇದು 4 ಗಂಟೆ ಆಂಡು ಅವನು ಬತ್ತು ರಾಜ ತುಲ್ಲೆ ಮುಲ್ಪನೆ ಕಂಡಿದ ಕೈತಾನೆ 4 ಗಂಟೆ ಆಂಡಿತ್ತೆ 5:30 ಅಲ್ಪ ಇಪ್ಪೋಡು ಬರ್ಸಾಗ ಸ್ಪೀಡ್ ಪೋರ್ಲ ಆಪುಜಿ ಪೂರ ಅಲ್ಪ ಅಲ್ಪ ಜರ್ತ್ ಬಾರ್ದೇರು ಮಣ್ಣು
ರೋಡು ಡೆಪ್ಪುಂಡು ಮಣ್ಣು ಸ್ಪೀಡ್ ಪೋರ ಪೂರ ಆಪುಜಿ ಇತ್ತೆ ವರ್ಷ ಬತ್ತಕ್ಕೆ ಪಿದಡುನು ಮಕ್ಕ ತಿಕ್ಕುವನಿಕ್ಲೆ ಡಾಕ್ಟರ್ ನಲ್ಪ ಮೆಡಿಸಿನ್ ದಿತ್ತೊಂದು ಇಂಕ್ಲ ಒಂಜಿ 7 ಗಂಟೆಗೆ ಅಲ್ಪರ್ದು ಪಿದಡಿಯ ಅಲ್ಪರ್ದು ಸಿಟಿ ಸೆಂಟರ್ಗೆ ಬತ್ತ ಆಯೆ ಶಾಪುದುಲ್ಲ ಪೋತೆ ಸಂಗೀತದಲ್ಪ ಅನ್ಕ ಬುಕ್ಕ ಪಿದ ಉಂಟು ಪಂಡ ಪೋದು ಬತ್ತ ಎಂಕುಲು ಅಲ್ಪ ತೂದು ಬತ್ತ ಇಂಚ ಎಂಕುಲು ನೆಟ ಪಿದಾಯಿ ಬತ್ತ ವರ್ಷಕ್ಕೆ ನೆಟ ಪೋರೊಂಡಿಗೆ ಈಗ ಅಕ್ಕನೊಟ್ಟಿಗೆ ಪೋದು ಬರ್ಕಪ್ಪನೊಂದುಲ್ಲ ಇಟ್ಟು ಇಂಚ ಕುಲ ಜನ ಅವರ ಪೊಕ್ಕಡೆ ಪೋದು ಬರ್ಪೇರು ಯಾನಂತೂ ಸಿಟಿ ಸೆಂಟರ್ಗೆ ಬರಂದೆ ಮಸ್ತ್ ಸಮಯ ಅಂಡು ಇತ್ತೆ ಬರ್ಪುನೇಜಿ ಸಿಟಿ ಸೆಂಟರ್ಗೆ ಡಿಮಾರ್ಟ್ ಆಯ್ಬೊಕ ಡಿಮಾರ್ಟ್ಗೆ ಪೋಪ ಬರ್ಪ ಸಿಟಿ ಸೆಂಟರ್ಗೆ ಬರ್ಪುನೇಜಿ ಯಾನ್ಲ ಸೌಮ್ಯಲ ಅವರ ಬೈದಿನ ನಾನು ನೆನಪೇ ಇದ್ದಿ ಸಿಟಿ ಸೆಂಟರ್ಗೆ ಬೈದಿನ ರೀಸೆಂಟ್ ಆದ ಬೈದಿನ ನೆನಪೇ ಇಜ್ಜಿ ವರ್ಷಕ್ಕೂ ಪೂರ ಇಂಚ ಪೂರ ಬರಿಯರ ತಿಕ್ಕಂಡು ನಾ ಪ್ರತಿಯೊಂದು ಕ್ಷಣನ ಎಂಜಾಯ್ ಮನ್ಪರೆ ತೂಪೆ ಈಗ ಮಸ್ತ್ ಇಷ್ಟ ಇಂಚ ಮಾತ ಪೋಪಿನ ಪಂಡ ಅಶ್ವಿನ್ ಪಂಡೆ ಬರ್ಪನ ಸಿಟಿ ಸೆಂಟರ್ ಪೋಪಿನಿಂದ ಒಬ್ಬ ರೆಡಿ 5 ನಿಮಿಷ ರೆಡಿ ಆತೆ ಹೋಮ್ವರ್ಕ್ ಪೂರ ಅವ್ಳು ಪೆಂಡಿಂಗ್ ತೀದು ಬೈದೆ ನೆಟ ಪೂರ್ವಿಕ ಬೊಕ್ಕ ಸಂಗೀತ ಪೂರ ಅಲ್ಪನೆ ಕೈತಲ್ ಉಂಡು ಏನು ಆತಿಜಿ ಕೆಲಸ ಇಲ್ಲ ಹಿಡಿತೆ ಇಂಕ ಕೊಕ್ಕಡೆ ಒಂಜಿ ತಿರ್ಗದ ಬರ್ಕ ಅಂಚಿ ಇಂಚಿ ಪೋಂದುಲ್ಲ ಮಕ್ಕಳು ಒಂಜಿ ರೌಂಡ್ ಹಾಕದು ಬತ್ತೇರು ಇತ್ತೆ ಮಿತ್ತಡ್ದು ಒಂಜಿ ಇಂಚಿನ ಶಾಪ್ ತೋಜಿನ ನಮಗೆಲ್ಲ ಬತ್ತಿತ್ತಲ್ಲ ಮೊನ್ನೆ ರೀಸೆಂಟ್ ಅದಲ್ಲ ಫ್ರೆಂಡನೊಟ್ಟಿಗೆ ಅಲ್ಪಂಡಲ್ಲ ಅಲ್ಪ ಮಾತ ಐಟಮ್ಸ್ ಉಂಡು ನಮ್ಮ ತೂತು ಬರ್ಕ ಜಸ್ಟ್ ಇಂಚ ತುಯ್ಯರ್ ಅಂದು ಪೋಯಿ ಅದರಿಂದ ಜೋಕ್ಲ ಗೊಬ್ಬುನ ಬಬಲ್ಸ್ದ 95 ರೂಪೀಸಿಗೆ ನೆಕ್ ಈ ಎಣ್ಣೆ ಎಲ್ಲಿ ಮಗೆ ಉಳ್ಳೆತ್ತಲ್ಲಿ ಒಂದುಲ ಬೋರ್ಡು ಅವಲ ಬೋರ್ಡು ಒಂಜಿಲದ ಎತ್ಕೊಳ್ಜಿ ಗೊಬ್ಬುನ ಪುರ ಇತ್ತು ಸ್ಕೂಲ್ದ ಟೈಮ್ ಗೊಬ್ಬುನ ಪುರ ಅವಶ್ಯಕತೆ ಇಜ್ಜಿ ಬಂದು ಮುಲ್ಪದ್ದು ಪೋಯ ಡಿಶ್ ಬತ್ತದ ಬೇಡ ದೊಡಮ್ಮ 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 ಬಂದ ದೊಡಮ್ಮ ಇಂದು ಪೂರ ಟಾಯ್ಸ್ ಕಟ್ಟಾಪುಚ್ಚಿ ಇಂಚಿನ ಟಾಯ್ಸ್ ಉಲ್ಲತ ಇಲ್ಲ ತುತ್ತು ಮಾತ ಪಾಡೊಚ್ಚು ವರ್ಷ ಮುಲ್ಪ ಇಂಚ ಬರ್ತ್ಡೇದಾಗ ಮತ್ತು ಡೆಕೋರೇಷನ್ ಮಂತ್ನ ಐಟಮ್ಸ್ ಉಂಟು ಮಸ್ತ್ ಚೀಪ್ ರೇಟಿಗೆ ಇತ್ತು 35-45 ಅಂಚಪುರ ಆ ಊಲಿಂದ ಆಣೆಂಗೆ ಒಂದು ಎನ್ನ ಕಣ್ಣುತ್ತಲ್ಲ ಇಂಚಿನ ಎಲ್ಲೆಲ್ಲ ಹ್ಯಾಂಗಿಂಗ್ಸ್ ಮತ್ತು ಇಪ್ಪುಂಡು ಹ್ಯಾಂಗಿಂಗ್ ಪಾಟ್ ಲಕ ಪಕ್ಕ ಒಂದೊಂದು ವಾಸ್ ಲಕ ಹ್ಯಾಂಗಿಂಗ್ ಬೊಕ ಕ್ಯಾಂಡಲ್ $280 ಅವೇನಂದು పోయి ఫోన్ మంతాడు క్లిప్స్ తున్నಗೆ ಕ್ಲಿಪ್ಸ್ ತುಲ ಒಂದು ಇತ್ತದ ನೀವು ತೋಚೋಡು ಬಟರ್ಫ್ಲೈ ಕ್ಲಿಪ್ಪಡು ಇಂಚ ವಾಟರ್ ಟೈಪ್ ಗ್ಲಾಸ್ ಟೈಪು ಮಸ್ತ್ ಇಷ್ಟ 55 ರೂಪೀಸ್ ದೆತ್ತೊಂದಿಜ್ಜಿದಾಲ ಒಂದು ವಾಟರ್ ಬಾಟಲ್ಸ್ ಮತ ಸ್ಟೈಲ್ ಇತ್ತನು ಬೇತೆ ಜ್ಯೂಸ್ ಬರ್ಪಿನ ಅಂಚಿನ ಪುರ ಮಸ್ತ್ ಬೊಕ್ಕತುಲೆ ಒಂದೊಂಜಿ ಕಣ್ಣಗೆ 3 ವರ್ಷಗೂ ಬರ್ಗರ್ದ ಲಂಚ್ ಬಾಕ್ಸ್ ಸ್ನ್ಯಾಕ್ಸ್ ಕೊನಾರೆಗೆ ಈಗ ದೇವರೆ ಮಂಡೆ ತಿಂದು ಪಾಡಿ ಬೊರ್ಚಿ ಮಗ ಪನ್ನಗಳಿಗೆ ಇಂಜಿ 95 ರೂಪೀಸ್ ಇಪ್ಪಡಂಚಿ ಪಂದ ಅವನೊಂದು ತೆತ್ತೊಂಡೆ ಮಡಕೆ ತಷ್ಟು ಮೆಲ್ಲ ಮೆಲ್ಲ ಅಷ್ಟು ಮೆಲ್ಲ ಎಕ್ಸಾಮ್ಗೆ ಮಾರ್ಕ್ ಎತ್ತದ 70 ರೂಪಾಯಿ ಎಪ್ಪಗೆ ಬರ್ಗರ್ ಟಿಫಿನ್ ಬಾಕ್ಸ್ ಪೆನ್ ಮೂಜಿ ಐಟಮ್ ತೆತ್ತೊಂಡ ಬರ್ಗರ್ ಟಿಫಿನ್ ಒಂಜಿ ಪೆನ್ ಒಂಜಿ ಟಾಯ್ಲೆಟ್ ಬ್ರಷ್ 224 ರೂಪೀಸ್ ಆಂಡ್ ಪಿದಾಡಿ ಎಂಕುಲು ಬೀಳ್ತದ್ದು ಆಯ್ನ ಮೊಬೈಲ್ದ ಅದನ್ನು ಸರಿ ಕಟ್ಟ ಆಯ್ಚಿಗೆ ಅಂಚ ಎಂಕುಲು ನೆಟ ವೆಯ್ಟಿಂಗ್ ಏರಿಯಾ ಪುಡ ತಲ್ಪ ಕುಲ್ದಿಪ್ಪನ ಕಾಲ್ ಮಂತೆ ಹಾಂಡಕ್ಕ ನಾವು ಸರಿ ಆಯ್ಜಿ ನೆಕ್ಸ್ಟ್ ಬರ್ತ ಕೊಡೋರ ಬಂದು ಅಂಚ ಕಮ್ಮಿ ಪುಂಡು ಕುಡ್ಲಾಡು ಯಾಂತಲೆ ಫುಲ್ ಪ್ಯಾಕ್ ಆತ
ಅವು ಗಾಳಿ ಹಾಕೊಂಡದು ಕೋಲ್ಡ್ ಉಂಡು ವೆದರ್ ಮಸ್ತ್ ಇರುತ್ತಲೆ ಕೋಟ ಅಂದಿದ್ದೆ ಆಂಡಲ್ಲಿ ಹೆಂಗೆ ಚಳಿ ಅವನು ಗಡ ಗಡ ಅಂದು ಯಾಕೆ ನಮಗೆ ಪನ್ಪುನು ಅಮ್ಮ ಈ ಮಲ್ಲ ರೌಡಿ ಲೆಕ್ಕ ತೋಜುವಾರು ಶಾಲ್ ಕಟ್ಟದು ಬಂದಿತ್ತು ಹಿಂಗೆ ಮಕ್ಕರ್ ಮಂತು ಒಂದಿತ್ತೆ. ಓಕೆ ಫ್ರೆಂಡ್ಸ್ ಇನ್ನಿತಿ ಬ್ಲಾಗ್ ನೀಡಕ್ಕೆ ಎಂಡ್ ಮಂತಂದುಲ್ಲೆ ನಾನು ಎಲ್ಲದ ಬ್ಲಾಗ್ ತಿಕ್ಕಗ